ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂಡು 27/5/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೊಕ್ಲೆ ಕಾಲರ ಕಾಲ ಬಾಬಾ ನಿಗ್ಲೆ ಕಾಲದ ಮಿತ್ತು ಜಯನ್ ಪ್ರಾಪ್ತಿ ಮಲ್ಪೆರವೈತಿರು ಮನ್ಮನಾಭಾವದ ಮಂತ್ರೊಡ್ದೆ ನಿಕಲು ಕಾಲದ ಮಿತ್ತು ಜಯ ಪಡೆಪರು. ಪ್ರಶ್ನೆ: ಆತ್ಮಿಕ ಬಾಬಾ ನಿಕಲು ಆತ್ಮಿಕ ಯಾತ್ರಿಕರಿಗೆ ಒಂಜಿ ವಿಶೇಷ ಶಿಕ್ಷಣ ಕೊಡ್ತಾರೆ. ಉತ್ತರ: ಹೇ ಆತ್ಮಿಕ ಯಾತ್ರಿಕರೇ, ನಿಕಲು ದೇಹಾಭಿಮಾನ ಕುರಿತು ದೇಹಾಭಿಮಾನಿಯಾಲೆ ರಾವಣೆ ಅರ್ಥ ಕಲ್ಪೊಡ್ದು ನಿಕ್ಲೇನು ದೇಹಾಭಿಮಾನಿಯಾದ ಮಂತದೆ ಈತೆ ಆತ್ಮಾಭಿಮಾನಿಯಾಲೆ ಈ ಆತ್ಮಿಕ ಜ್ಞಾನನು ಪರಮಾತ್ಮನೇ ನಿಕ್ಲೆಗೆ ಕೊರ್ಪೆರು ಪೆದೇರ ಕೊರ್ಲೆ ಸಾಧ್ಯ ಇಚ್ಛೆ. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಜೋಕುಲು ತಮ್ಮ ಬಾಬನ ಮಹಿಮೆನ್ ಕೇಂದ್ರರು ಗಾಯನ ಒಳಪಡಾಪನು ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತಿ ಬಂದು ಆರು ಮಹಾತ ಜೋಕುಲ್ನ ಅಪ್ಪ ಆದುಲ್ಲೇರು ಏರು ಮಾತೆರ್ಲ ಉಳ್ಳೇರೋ ಮಾತೆರ್ಲ ಒರಿಯ ಕೊರಿ ಸಹೋದರರಾದುಲ್ಲೇರು ಒಗ ಮಾತೆರ್ನಲ ಅಪ್ಪ ಒರಿಯ ಆದುಲ್ಲೇರು ಆರು ಶಿವಬಾಪ ಆದುಲ್ಲೇರು. ಬಾಬಾ ತಿರುಪೇರು ಹೇ ಜೋಕ್ಲೆ ಭಕ್ತಿ ಮಾರ್ಗೋಡ್ ನಿಕ್ಲೆಗು ರಡ್ಡು ಜನ ಅಪ್ಪನಕ್ಲುಪ್ಪೇರು. ಲೌಕಿಕ ಅಪ್ಪ ಬೊಕ್ಕ ಪಾರಲೌಕಿಕ ಅಪ್ಪ ರಚಯಿತರದು ರಚನೆಗೆ ಆಸ್ತಿ ದಿಕ್ಕೊಂಡು ಅವು ಹದ್ದದ ಆಸ್ತಿ ಇಂದು ಬೇಹದ್ದದ ಆಸ್ತಿ ಆದಂಡು ಬೇಹದ್ದದ ಬಾಬಾ ಉರಿಯಾದುಲ್ಲೇರು ಅರೆದು ಬೇಹದ್ದದ ಆಸ್ತಿ ದಿಕ್ಕೊಂಡು ಆರು ನಿರಾಕಾರ ಆದುಲ್ಲೇರು ಆರ್ನ ಬುಧರಾದಂಡು ಶಿವ ಪರಂಪಿತ ಪರಮಾತ್ಮ ಶಿವ ಬಂದು ಬಂತೇರು ಶಿವ ಪರಮಾತ್ಮಾಯ ನಮಃ ಆರು ಸರ್ವಶ್ರೇಷ್ಠ ಆದುಲ್ಲೇರು ನಿಖಲ ಬುದ್ಧಿ ನಿರಾಕಾರ ಬಾಬನ ಕಡೆ ಪಿದರ್ದು ಹೋಗುನು ಆರು ಪರಮಧಾಮಡು ಪೇರು ಒಲ್ಪೊರ್ದು ನಿಖಲ ಆತ್ಮ ವರ್ಪರು ಬಾಬಲ ಸಹ ಅಲ್ಪನುಪ್ಪೇರು ಆರು ಸರ್ವರ್ನ ಸದ್ಗತಿದಾತ ಸದ್ಗತಿನ ಮಲ್ಪುನಾರಾದುಲ್ಲೇರು ಐಟ್ಲ ಭಾರತ ಪರಂಪಿತ ಪರಮಾತ್ಮನ ಜನ್ಮಸ್ಥಳ ಬಾದುಂಡು ಶಿವ ಜಯಂತಿಲ ಮುಲ್ಪನೆ ಆಚರಣೆ ಮಲ್ಪೇರು. ಆ ಆತ್ಮಿಕ ಬಾಬಾಗ ಜ್ಞಾನಸಾಗರ ಪತಿತ ಭಾವನ ಮುಕ್ತಿದಾತ ಮಾರ್ಗದರ್ಶಕ ಬಂದು ಬರಲಾಪು ಆರೆ ದುಃಖಹರ್ತ ಸುಖಕರ್ತ ಆದುಲ್ಲೇರು ನೀನು ಭಾರತ ವಚಲು ತೇಲುಂದೇರು ಇಂದು ದುಃಖ ಧಾಮ ಆದುಂಡು ಭಾರತನಿ ಸುಖಧಾಮ ಆದಿತ್ತು. ಬಾಬಾ ಜೋಕುಲೆಗೆ ತಿಳಿಪೇರು ಹೇ ಭಾರತ ವಾಸಿಲೆ ನಿಖಲು ವಿಶ್ವದ ಮಾಲೀಕ ಆದುಲ್ಲರು ನಿಖಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಆದಿತ್ತರು ದೇವಿ ದೇವತೆಲು ಧರ್ಮಶ್ರೇಷ್ಠರು ಕರ್ಮಶ್ರೇಷ್ಠ ಆದುಲ್ಲೇರು ಈತೆ ಧರ್ಮಭ್ರಷ್ಟರು ಕರ್ಮಭ್ರಷ್ಟ ಆದ ಗುರ್ತೇರು ನಿಖಲೇನು ಪಾವನ ದೇವತೆಲು ಬಂದಲೆ ತೊಂಡ್ರೆ ಸಾಧ್ಯ ಹೆಚ್ಚು ಕಲಿಯುಗದ ಅಂತ್ಯ ಮುಟ್ಟಗಲ ಭಕ್ತಿ ಮಾರ್ಗ ನಾಡಕೊಂಡು ಇಂದೆಟ್ಟು ಜ್ಞಾನ ಉತ್ಪುಚಿ ಜ್ಞಾನವರ್ತಿ ಸದ್ಗತಿಯಾಕೊಂಡು ಸರ್ವರ್ನ ಸದ್ಗತಿಯತ್ತ ಬಾಬಾ ವರ್ಪಣ ಮುಟ್ಟಗಲ ಸದ್ಗತಿಯಾರ ಸಾಧ್ಯ ಹೆಚ್ಚಿ ಬಾಬಾ ತಿರುಪೇರಿಯನ್ ಕಲ್ಪದ ಸಂಗಮೆಗಟ್ಟು ವರ್ಪೆ ಈ ಸಮಯಡು ಪತಿತ ಪ್ರಪಂಚ ಆದುಂಡು ಏರೂರ್ಲ ಪಾವನರ ಇಜ್ಜರು ಭಲೆ ಸನ್ಯಾಸಿಲು ಪವಿತ್ರ ಆದುಪ್ಪಿರು ಅಂಡ ಆಕಲು ಪುನರ್ಜನ್ಮನಂತು ಮುಲ್ಪಂಡಿತ್ತು ನೋಡಾಕೊಂಡು ವಿಶ್ವರದು ಜನ್ಮ ಪಡೆವಡಾಕೊಂಡು ತಿರುತಿರುಗದು ಗೋಕುಲ ಕೆಜ್ಜಿ ಏವ ಚಕ್ರ ಪೂರ್ಣಾಪುಣ ಅಪಗ ಬಾಬವತದ ಲೆತೊಂದು ಗೋಪಿರು ಇದಕ್ಕೆ ಆತ್ಮಿಕ ಜ್ಞಾನ ಬಂದ ಪನಡಾಕೊಂಡು ಪರಮಾತ್ಮನೇ ಆತ್ಮಿಕ ಜ್ಞಾನ ಬರ್ಪೇರು ಆರೆ ಜ್ಞಾನದ ಸಾಗರ ಪತಿತ ಭಾವನಾದುಲ್ಲೇರು ಬಾಕಿ ಶಾಸ್ತ್ರದ ಜ್ಞಾನ ಅಂತ ಭಕ್ತಿ ಮಾರ್ಗ ಅದು ಬಾಬಾ ತಿರುಪೇರು ಯಜ್ಞ ಜಪ ತೀರ್ಥಯಾತ್ರೆನೆ ಮತ್ತೊಂದು ನನ್ನ ತೀರ್ಥ ತೊಂದೆ ಬೈದರು ನಿಗಲು ಸುರುಕು ಸತ್ವ ಪ್ರಧಾನ ಆದಿತ್ತರು ಭಾರತದ ಪವಿತ್ರತೆ ಉಪ್ಪನಗ ಶಾಂತಿ ಸುಖ ಎತ್ತಲು ಆರೋಗ್ಯ ಭಾಗ್ಯ ರಡ್ಡಲ ಎತ್ತಲು ಇನಿಕ್ 5,000 ವರ್ಷದ ಸುರೂತ ಪಾತ್ರರಾದಂಡು ಈ ಭಾರತನೇ ಸ್ವರ್ಗವಾದಿತ್ತನು ಆ ಸಮಯದ ಒಬ್ಬ ಹೂವೆ ಧರ್ಮ ಇಚ್ಚನು ಕೇವಲ ಒಂಜೆ ಆದಿಸನತನ ದೇವಿ ದೇವತಾ ಧರ್ಮ ಇತ್ತನು ಒಯ್ನ ಪರಂಪಿತ ಪರಮಾತ್ಮೆ ಸ್ಥಾಪನೆ ಮಾಡ್ತಿರು ಸ್ವರ್ಗದ ಸ್ಥಾಪನೆ ಆರೆ ಮಾಡ್ತೀರು ಮನುಷ್ಯರ ಸುರುಕು ಮನುಷ್ಯರು ಮಲ್ಪರ ಸಾಧ್ಯ ಇಚ್ಚಿ ಕೃಷ್ಣ ರಚಯಿತೆ ಬಂದು ಮಲ್ಪಚೇರು ರಚಯಿತೆ ಒರಿಯ ನಿರಾಕರ ಶಿವ ಆದಲ್ಲಿರು ಒರಿಯ ಮಾತಲ ಆರ್ನ ರಚನೆ ಆದಂಡು ರಚಯಿತರದೆ ರಚನೆದ ಆಸ್ತಿ ದಿಕ್ಕೊಂಡು ಬಾಬಾ ತಿರುಪೇರು ಯಾನ್ ನಿಕ್ಲ ಬೇಹದ್ದದ ಅಪ್ಪ ಆದುಲ್ಲೆ ನಿಕ್ಲಿಗೆ ಬೇಹದ್ದದ 25 ಜನ್ಮಗ ಬೇಹದ್ದದ ಆಸ್ತಿನ ಕೊರ್ಪೆ
ಸೂರ್ಯವಂಶಿ ಚಂದ್ರವಂಶಿ ಪವಿತ್ರ ಧರ್ಮ ಸ್ಥಾಪನೆ ಮಾಡಿದೆ. ಬ್ರಾಹ್ಮಣ ಧರ್ಮ ಶಿಕೆಗೆ ಸಮಾನ ಆದುಂಡು. ಮಾತೆರ್ಲ ಶ್ರೇಷ್ಠರ ಆತ್ಮಿಕ ಬಾಬಾದೊಳ್ಳೆರು. ಆತ್ಮನು ತಮ್ಮ ಸಮಾನ ಅದು ಮಲ್ಪೇರು. ಬಾಬಾ ಜ್ಞಾನಸಾಗರ ಸುಖದ ಸಾಗರ ಆದುಳ್ಳೆರು. ಆಯ್ನದವರ ನಿಖಿಲೆಲ್ಲ ಮಲ್ಪೇರು. ಭಾರತನೇ ಸುಖಧಾಮ ಆದಿತ್ತನು. ಇತ್ಯಂತೂ ದುಃಖಧಾಮ ಆದುಂಡು. ಬಾಬಾ ಎಂಚ ಬರ್ಪೇರು ಬಣ್ಪ ಎರೆಗಳು ತೇರಿಸಿ ಸತ್ಯುಗದ ಆದಿಯುದ್ದು ಕಲಿಯುಗದ ಅಂತ್ಯ ಮುಟ್ಟಗಳ ಇಡೀ ಚರಿತ್ರೆ ಭೂಗೋಳ ಭಾರತದ್ದಾದುಂಡು. ಈ ಲಕ್ಷ್ಮೀನಾರಾಯಣರು ಏತು ಆರೋಗ್ಯವಂತಿರು ಐಶ್ವರ್ಯವಂತಿರು ಆದುಳ್ಳಿರು. ಏಪಲ ರೋಗಿಯಾದ ಪೂಜರು. ಈತೆ ಕಾಲದ ಮಿತ್ತು ಜಯ ಪಡಿಪುನ ಶಿಕ್ಷಣ ಪಡೆಯುವುದಿಲ್ಲರು. ಬಾಬಾಗ ಕಾಲರ ಕಾಲ ಮಹಾಕಾಲ ಬಂದ ಬಂದ ಆರನಿಕ್ಲಿಗೆ ಕಾಲದ ಮಿತ್ತು ಜಯನ ಪಡೆದು ಮಂಪಿರು. ಶಿವಯನ ಮಹಾಬಂದ್ ಪುದರ್ನು ಏನಂದರು. ಪರಮಾತ್ಮ ಸರ್ವವ್ಯಾಪಿಯಾದುಳ್ಳಿರು. ಪುಚ್ಚಯ ನಾಯ್ಟು ಉಳ್ಳೇರು ಬಂದು ನಿಗಲು ಏಪುಗಳ ಪಂಪುಜರು. ಇಂದೇಕ ಧರ್ಮದ ನಿಂದನೆ ಬಂದು ಪಂಪ ಬಾಬನ ನಿಂದನೆ ಮಲ್ಪಿರು. ಈತೇನು ಕಲ್ಪದ ಸಂಗಮದ ಸಮಯ ಆದುಂಡು. ಈ ಸಮಯಡೆ ವಿನಾಶಕಾಲಿ ವಿಪರೀತ ಬುದ್ಧಿರಗಳು ಬಂದು ಕನ್ನಡ ಈತ ವಿನಾಶ ಎದುರು ಮುಂತುದು ಗೀತೆಡ್ಲ ಬರೀತಿರು. ಯಾದವಿರು ಕೌರವಿರು ಪಾಂಡವರು ಎಂಚಿನ ಮಂತ್ರಪೇರು. ಸರ್ವಶಾಸ್ತ್ರಮಯ ಶಿರೋಮಣಿ ಶ್ರೀಮದ್ ಭಗವದ್ಗೀತೆಯಾದುಂಡು. 5 ದೇವಕ ಮಾತ್ರ ಶಾಸ್ತ್ರ ರಚನೆ ಆದುಂಡು. ನಿಖಲು ತೆರೆಯುವುದರ ಗೀತೆ ದೇವತಾ ಧರ್ಮದ ಶಾಸ್ತ್ರ ಆದುಂಡು. ಬಾಬಾ ತೆರಿಪೇರು ಎಂಕ್ಲು ನಿಖಲೇನು ಶೂದ್ರ ಎದ್ದು ಬ್ರಾಹ್ಮಣಾದ ಮಲ್ಪೆ. 5 ಬೊಕ್ಕ ದೇವಿ ದೇವತೆಯಾದ ಮಲ್ಪೆ. ಕೂಡ ನಿಖಲು ಕ್ಷತ್ರಿಯ ವೈಶ್ಯ ಶೂದ್ರಾಪರು. ನಿಖಲು ಎಂಚ 84 ಜನ್ಮ ದೇತಮಾರು ಬಂದು ಬಾಬಾ ದೇಪೇರು. ಏರು ಸುರುಸುರುಕು ಸತ್ಯಗೊಟ್ಟು ಬರ್ಪೇರು ಅಕುಲೆ ಹೆಚ್ಚು ಜನ್ಮ ದೇತಂದರು. ನಿಖಲು ಭಾರತವಾಸಿలో ಗರಿಷ್ಠ 84 ಜನ್ಮ ದೇತಂದರು. ಕನಿಷ್ಠ 1 ಜನ್ಮ ಇದೆಲ್ಲ ಸಹ ಬಾಬಾನೇ ತಿಳಿಪೇರು. ಬಾಬನ ವಿನಃ ಬೇತೇರೆಗಳ ಜ್ಞಾನಸಾಗರ ಬಂದು ಪನ್ನಡಾಪುಚು. ಪತಿತ ಭಾವನ ಜ್ಞಾನಸಾಗರ ಬಂದು ಪನ್ನಗ ಬುದ್ಧಿ ಮಿತ್ತು ಹೋಗುನು. ಬಾಬನೆ ಮಾತ್ರಳ ಮುಕ್ತಿ ಮಂತದು ವಾಪಸ್ಲೆ ತುಂಬೋಗಿರು. ಸರ್ವೇರ್ನ ಸದ್ಗತಿ ಆತ ಒರಿಯೇ ಬಾಬಾದೊಳ್ಳಿರು. ಕೂಡ ಸರ್ವೇರ್ನ ದುರ್ಗತಿ ಎಂಚಾಕು ಏರು ಮಲ್ಪೇರು. ಸತ್ಯಯುಗಕ್ಕೂ ಸದ್ಗತಿ ಬಂದು ಕಲಿಯುಗಕ್ಕೂ ದುರ್ಗತಿ ಬಂದು ಪನ್ನಡಾಪು. ಬಾಬಾ ತೀರ್ಪೇರು ಯಾನು ಕಲ್ಪಕಲ್ಪಲ ಬತ್ತದ ನಿಗ್ಲು ಜೋಕ್ಲಿಗೆ ಸದ್ಗತಿ ಕೊಡ್ಪೇರು. ನಿಗ್ಲು ಜೋಕುಲು ಇಡೀ ವಿಶ್ವದ ಚರಿತ್ರೆ ಭೂಗೋಳನು ತೆರೆಯುಂದರು. ಶಾಲೆಡಂತೂ ಅರ್ಧ ಚರಿತ್ರೆ ಭೂಗೋಳನು ಕಲ್ಪರು. ಸತ್ಯ ತ್ರೇತ ಯುಗೊಟ್ಟು ಏರು ರಾಜ್ಯ ಮಂತದಿರು ಬಂದು ಏರೆಗ್ಲ ತೆರೆದಿಸಿ. ಈ ಲಕ್ಷ್ಮೀನಾರಾಯಣ ರಾಜ್ಯ ಮಂತ ನಿಂತಿರು ಬಂದು ಚಿತ್ರ ಅಂತೂ ಉಂಡು. ಏದು ಸಮಯ ಆ ರಾಜ್ಯದನಿ ನಡೆತುಂಡು ಪನ್ಪೇನ ನಿಗ್ಲು ತೆರಿಪೇರ ಸತ್ಯ. ಕ್ರಿಶ್ಚಿಯನ್ ರಾಜಧಾನಿ 2000 ವರ್ಷ ನಡೆತನು. ಬೌದ್ಧನ ರಾಜ್ಯ ಈತ ಸಮಯ ನಡೆತನು. ಇಸ್ಲಾಮಿಲು ಅಡೆಮುಟ್ಟಗಳ ಸುರೂಕು ಚಂದ್ರವಂಶರಿದ್ದರು. ಅಕಲ ರಾಜ್ಯ ಸಾರಥ 205 ವರ್ಷ ನಡೆತನು. ಸತ್ಯ ದೈತ್ಯಗೊಟ್ಟು ಸೂರ್ಯವಂಶಿ ಚಂದ್ರವಂಶರಿದ್ದರು. ಬೊಕ್ಕವೂ ಧರ್ಮ ಹೆಚ್ಚಾನೆ ನಿಖಲು ಸೂರ್ಯವಂಶಿ ಚಂದ್ರವಂಶರಿದ್ದರು. ಈತೆ ಕೂಡ ಬ್ರಾಹ್ಮಣ ವಂಶೀಯರಾದುಳ್ಳರು. ಇಂದು ಮಾತ ನಾಟಕ ಭಾರತದ ಮಿತ್ತು ಮಲ್ತದುಂಡು. ಭಾರತನೇ ಸ್ವರ್ಗ ಬೊಕ್ಕ ನರಕ ಆದುಂಡು. ಬೇತೆ ಧರ್ಮದಕ್ಲೆಗಾದ ಮನ್ಪುಚಿರು. ಅಕ್ಲಂತೂ ಸ್ವರ್ಗಡು ಬರ್ಪಣೆ ಉಪಣೆ ಇಚ್ಚಿ. ಎರಡಲ ಶರೀರ ಬುಡಿಯರಡ ಸ್ವರ್ಗವಾಸಿಯರು ಬಂದು ಮನ್ಪಿರಾಂಡ ತಿರುಣುಚಿರು. ನರಕವಾಸಿಲಂತೂ ನರಕಡೆಗೆ ಜನ್ಮದಿತ್ತು ನೋಡಾಕೊಂಡು. ಸ್ವರ್ಗವಾಸಿಲು ಸ್ವರ್ಗುಡಿ ಪುನರ್ಜನ್ಮದಿತ್ತು ನೋಡಿರು. ನಿಗ್ಲಿ ಜೋಕುಲು ತೆರೆಯುವರು ಈ ಲಕ್ಷ್ಮೀನಾರಾಯಣರು ಸ್ವರ್ಗವಾಸಿಯಾದುಳ್ಳರು. ಅಕ್ಲು ಈ ರಾಜಧಾನಿ ಎಂಚ ಪಡೆಯರು. ಲಕ್ಷಾಂತರ ವರ್ಷದ ಪಾತ್ರ ನೆನಪು ಸಾಧಿಸಿ ಸತ್ಯಗೊಟ್ಟು ಈ ಶಾಸ್ತ್ರ ಇಂಚಿನ ಒಪ್ಪುಜಿ. ಇನ್ನು ಮಾತಲ ಭಕ್ತಿದ ಸಾಮಗ್ರಿಯಾದ ಏನಿನ್ನು ತಿರ್ತಿ ಚಪ್ಪೊಡೆ ಆಗುವುದು. ಸತ್ವ ಪ್ರಧಾನ ಇರದು ಸತ್ವ ರಜವು ತಮೋಡು ಈ ಏನಿನ ಜಪ್ಪುನ ಟೈಮ್ 1000 ವರ್ಷಲು ಪತ್ತೊಂದು. ಸತ್ಯಗೊಟ್ಟು 14 ಕಲ ಸಂಪೂರ್ಣ 5 ಬೊಕ್ಕ ತ್ರೇತೋಡು 2 ಕಲೆಗಳು ಕಡಿಮೆ ಆಪುನು. ಆತ್ಮಡು ಬೊಳ್ಳಿ ಬೆರಕೆಯಾದುಂಡು. ದ್ವಾಪರ ಇಗೊಟ್ಟು ಬಣ್ಣಗ ತಾಮ್ರದ ಬೆರಕೆ ಆಪುನು. ಈ ಸಮಯದ ಸಂಪೂರ್ಣ ತಮೋ ಪ್ರಧಾನದುಳ್ಳಿರು.
ಆತ್ಮಡೆ ಪಾಪ ಬುರುಂಡು ನಿಗುಲೆ ಪೂರ್ಣ 84 ಜನ್ಮನು ದೇತನವರು ಆತ್ಮಿಕ ಶಿವ ಬಾಬನೆ ಆತ್ಮಿಕ ಜೋಕ್ಲಿ ತೀರ್ಪವರು ನಿಗಲಿತ ಆತ್ಮಾಭಿಮಾನಿ ಅವಡಾಪನು ರಾವಣನ ಪ್ರವೇಶದ ಅಪನಿಡಿದವರ ಮಾತೆಲ್ಲ ದೇಹಾಭಿಮಾನಿಯಾದ ಹುಡುಪೇರು ಈತ ನಿಗಲಿನ ಆತ್ಮ ಬಂದ ತೆರಿಯೋಡಾಪನು ಎಂಕುಲೆ 84 ಜನ್ಮನು ದೇತೊಂದು ಭಿನ್ನ ಭಿನ್ನ ಪಾತ್ರವನ್ನು ಅಭಿನಯ ಮತ್ತೊಂದು ವೈದ ಈತ 84 ಜನ್ಮದ ಚಕ್ರ ಪೂರ್ಣಾಡು ಈ ಶರೀರ ಸಹ ಈತ ಜಡಜಡೀಭೂತವಾದ ವೃತ್ತನು ದ್ವಾಪರೊಡ್ದು ರಾವಣ ರಾಜ್ಯ ಹಾಕೊಂಡು ಸತ್ಯಗೊಟ್ಟು ರಾಮರಾಜ್ಯ ಒಪ್ಪನು ಸತ್ಯಗೊಟ್ಟು ನಿಕ್ಲು ಆತ್ಮಾಭಿಮಾನಿ ಆದುಲ್ಲ ದ್ವಾಪರ ಕಲಿಯುಗೊಟ್ಟು ದೇಹಾಭಿಮಾನಿ ಆದ ಬಿಡ್ಬಾರು ಆತ್ಮನವಡು ಪರಮಾತ್ಮನವಡು ತೆರಿಯೊಂದು ಸೇರು ಬಾಬಾ ತೆರಿಪೇರು ಆತ್ಮ ಒಂಜಿ ನಕ್ಷತ್ರ ಆದುಂಡು ಬುರುಕುಟಿದ ಮಧ್ಯಡು ಮೆನ್ಕೊಂಡ ನಕ್ಷತ್ರ ಇನ್ನು ದಿವ್ಯ ದೃಶ್ಯದ ವಿನಃ ತುಯರ ಸಾಧ್ಯ ಆ ಮಸ್ತ್ ಸೂಕ್ಷ್ಮ ಆದುಂಡು ಆತ್ಮನೆ ಒಂಜಿ ಶರೀರವನ್ನು ಕೊಡ್ತು ಕುಡುಂಜಿ ಎತ್ತೇತುಂಡು ಎಂಗ್ಲ ಆತ್ಮನೆ 84 ಜನ್ಮನು ದೇತನುವ ಪರಂಪಿತ ಪರಮಾತ್ಮಲ ಸಹ ಬಿಂದು ಆದುಲ್ಲಿರು ಅರೆಗೆ ಜ್ಞಾನಸಾಗರ ಪತಿತ ಪಾವನ ಜ್ಞಾನ ಪೂರ್ಣ ಬಂದು ಮನುಡಾಪನು ಪರಂಪಿತ ಪರಮಾತ್ಮದ ಸೃಷ್ಟಿ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಟು ಬೀಜ ರೂಪ ಆದುಪ್ಪನ ಕಾರಣ ಅರೆಗೆ ಸಚ್ಚಿತ್ತ ಆನಂದ ಸ್ವರೂಪ ಬಂದು ಮನುಡಾಪನು ಬಾಬಡ ವಾ ಜ್ಞಾನ ಉಂಡು ಐನು ಅವಶ್ಯ ತೆರಿಪವಡಾಪನು ಇದು ಆತ್ಮಿಕ ಜ್ಞಾನ ಆದನು ಮಾತಾತ್ಮದ ಬಾಬಾ ಬತ್ತದ ಆತ್ಮಲೆಗೆ ತೆರಿಪ ಓದವಿರು ನಿಗುಲ ಆತ್ಮಾಭಿಮಾನಿ ಹೊಡಾಪನು ಶಿವ ಬಾಬಾ ಇಂಗ್ಲಿಗೆ ಓದವಿರು ಆರೆ ಜ್ಞಾನಪೂರ್ಣ ಆದುಲ್ಲಿರು ಬಾಬನೆ ಮತ್ತು ಸ್ವರ್ಗದ ರಚನೆ ಮಲ್ಪಿರು ನಿಖಲಿನ ಸ್ವರ್ಗಕ್ಕೆ ಯೋಗ್ಯಾತ ಮಲ್ಪಿರು ಈ ಸೃಷ್ಟಿ ಚಕ್ರದ ರಹಸ್ಯವನ್ನು ಓವಿಯ ಮನುಷ್ಯರು ತೆರೆಯುವಂತಿಸಿರು ಬಾಬನೆ ತೆರೆಯೋಣದಿನ ಕಾರಣ ಭಾರತಗೂ ಈ ಗತಿಯಾದುಂಡು ಭಾರತದ ಪವಿತ್ರತೆ ಉಪ್ಪನಗ ಸುಖ ಶಾಂತಿ ಇತ್ತಂಡು ಇತ್ತೆಂತೂ ನರಕ ಆದುಂಡು ಐದವರ ಇರಾಂಡಲ ಸ್ವರ್ಗೋಡು ಇಂಚ ಸಾಧ್ಯ ಸಂಪೂರ್ಣ ಕಲ್ಲು ಬುದ್ಧಿ ದಕ್ಕಲಾದ ಕೊಡ್ತೇರು ಬಾಬಾ ತೆರಿಪೇರು ಯಾನು ಜೋಕ್ಲೆಗಾದ ಹೂವಾಂಡಲ ಹುಡುಗರಿಂದ ತಂದು ಬರ್ತೇನೆ ನಿಕ್ಲ ಸ್ವರ್ಗದ ಮಾಲೀಕಾದ ಮಲ್ಪೆ ಈರು ಕಲ್ಪದ ಸುರು ಕಾಸ್ತಿಂದ ತಂದಿರೋ ಅಕುಲೆ ಇತ್ತೆ ತೆರಿಯೋಣ ಏರು ಮನುಷ್ಯರದ ದೇವತೆ ಅಪ್ಪಿರು ವಾಸ್ತವರು ಪ್ರಜಪಿತ ಬ್ರಹ್ಮಗ ಮಾತೆಲ್ಲ ಜೋಕ್ಲಾಗ್ತದೆ ಈತೆ ಬ್ರಹ್ಮನ ಮೂಲಕ ಶಿವ ಬಾಬಾ ರಚನೆ ಮಾಡ್ತಂದಿರು ಬ್ರಹ್ಮಕುಮಾರ ಕುಮಾರಿಯರ ಒಂದು ಹೋಪೇರು ಶಿವಬಾಬಾರದ ಆಸ್ತಿಯನ್ನು ದೇತೋಣದಾಗಾದ ಪುರುಷಾರ್ಥ ಮಲ್ಕೊಡಾಕನು ತಮ್ಮ ಪ್ರಧಾನ ಹಿಡಿದು ಸತೋ ಪ್ರಧಾನ ಅವಡಾಕನು ಬಾಬಾ ತಿರುಪೇರು ಜೋಕ್ಲಿ ಏನನ್ನ ನೆನಪು ಮಾಡ್ಕೊಳ್ಳಿ ಅಪ್ಪಗ ನಿಖಿಲ ಮಾತ ವಿಕ್ರಮಗಳು ವಿನಾಶ ಈ ಆತ್ಮಿಕ ಜ್ಞಾನವನ್ನು ಬಾಬನ ಹೊರತು ಬೇರೆಯಲ್ಲ ಬರ ಸಾಧ್ಯ ಆತ್ಮಿಕ ಬಾಬನೆ ಆತ್ಮಲಿಗೆ ಜ್ಞಾನವನ್ನು ಕೊರಪೇರು ನಿಖಲು ಆತ್ಮಿಕ ಯಾತ್ರೆ ಮಲ್ಪರು ದೇಹಾಭಿಮಾನವನ್ನು ಬುರ್ದು ದೇಹಿ ಅಭಿಮಾನಿ ಹಾಕರು ಆತ್ಮ ವಿನಾಶಿಯಾದುಂಡು ಆತ್ಮಡಿ ಪಾತ್ರ ಜಿಂಜಿನದು ಆತ್ಮ ಇಂಚ 84 ಜನ್ಮದ ಪಾತ್ರನ ಅಭಿನಯ ಮಾಡಿಕೊಂಡು ಬಂದು ಇತ್ತೆ ಅರ್ಥ ಆದುಂಡು ಎಂಕ್ಲು ಸೂರ್ಯವಂಶ ದಕ್ಕಲಾದುಲ್ಲ 5 ಒಕ್ಕ ಚಂದ್ರವಂಶ ಕೂಡ ಎಂಕ್ಲಿತ್ತೆ ಸೂರ್ಯವಂಶ ಹೊಡಾಕೊಂಡು ಇತ್ತೆ ಪಾಪ ಸತೋ ಪ್ರಧಾನ ಪುನಃ ಶಿಕ್ಷಣ ಕೊಡ್ಪೇರು ಏನನ್ನು ಒರಿಯನ ನೆನಪು ಅನ್ಕುಲೆ ಭಗವನ್ ವಂಶ ಗೀತೆದ ಭಗವಂತೆ ಶಿವಬಾಬಾದುಲ್ಲಿರು ಶ್ರೀಕೃಷ್ಣ ಕೃಷ್ಣನ ಆತ್ಮಲ ಸಾಹಿತ್ಯ ಕಲ್ತೊಂದೊಂದು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿದ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಆತ್ಮಿಕ ಯಾತ್ರೆಯನ್ನು ಮಲ್ಪಡು ಅಂಚನೆ ಮಲ್ಪೋಡಾಕೊಂಡು ಸ್ವಯಂನು ಸತೋಪ್ರಧಾನ ಮಲ್ತಂದ್ರೆ ಓರಿ ಬಾಬನ ನೆನಪು ಮಲ್ಪಡಾಕೊಂಡು ಆತ್ಮಾಭಿಮಾನಿ ಅವನ ಸಂಪೂರ್ಣ ಪುರುಷಾರ್ಥ ಮಲ್ಪಡಾಕೊಂಡು ಎರಡು ಕಾಲದ ಮಿತ್ತು ವಿಜಯನ ಪಡೆಯರೆ ಬಾಬನ ಶಿಕ್ಷಣ ಗಮನದಿ ಓಡಾಕೊಂಡು ನಿಕ್ಲಿನ ಆತ್ಮ ಅಂದು ತೆರೆದು ಆತ್ಮಗೂ ಜ್ಞಾನ ಕೊರಡಾಕೊಂಡು ಹೊರದನು ಬಾಪ್ತಾದನ ಕರ್ತವ್ಯನೇ ತಮ್ಮ ಕುರಿಯಾದ ಮಲ್ತೊನ್ನಂಚಿನ ಮಾಸ್ಟರ್ ಮರ್ಯಾದ ಪುರುಷೋತ್ತಮ ಭಾವ ತಮ್ಮ ಚಿಂತನಡಿತ್ತಡ ನಶೇರುಂಡು ಕನ್ನಡಾಕೊಂಡು ಬೇತಕ್ಲ ಸಂಪಾದನೆಡು ಏಪುಗಳ ಕಣ್ಣು ಬಾಯಿರಬಲ್ಲಿ ಆಸೆ ಇರಬಲ್ಲಿ ಬೇತಕ್ಲ ನಶೆನು ಗುರಿಯಾದ ಮಲ್ತೊನ್ನ ಬದಲು ಬಾಪ್ತಾದನ ಗುಣ ಅಂಚನೆ ಕರ್ತವ್ಯನ ಗುರಿಯಾದ ಮಲ್ತೊನ್ನೆ ಬಾಪ್ತಾದನ ಜೊತೆ ಅಧರ್ಮದ ವಿನಾಶ ಬೊಕ್ಕ ಸತ್ಯ ಧರ್ಮದ ಸ್ಥಾಪನೆದ ಕರ್ತವ್ಯ ಸಹಯೋಗಿಯಲ್ಲಿ ಅಧರ್ಮದ ವಿನಾಶ ಮಲ್ಪನಕ್ಕಳು ಧರ್ಮದ ಕಾರ್ಯ ಅತ್ತಂಡ
ದೈವಿ ಮರ್ಯಾದೆಯನ್ನು ತುಂಡು ಮಲ್ಪನ ಕಾರ್ಯವನ್ನು ಮಲ್ಪರೆ ಸಾಧ್ಯ ಹೆಚ್ಚಿ ಅಕಲು ಮರ್ಯಾದ ಪುರುಷೋತ್ತಮದ ಸ್ಲೋಗನ್ ಜ್ಞಾನಪೂರ್ಣಾದ ಪ್ರಶ್ನೆ ವ್ಯರ್ಥ ಪ್ರಶ್ನೆಯನ್ನು ಸಹ ಮಲ್ಪುಲೆ ಅಂಚೆನೆ ಐನು ಮಲ್ತು ಉಡುಪರು ಬಂದಿತ್ತಂದ ಸಮಯ ಉಳಿತಾಯ ಅದು ಉಡುಪನು ಅವ್ಯಕ್ತ ಸೂಚನೆ ಸದಾ ಅಚಲ ಅಡೋಲ ಈ ಕರಸ ಸ್ಥಿತಿತ ಅನುಭವ ಮಲ್ಪುಲೆ ಸಮಯ ಪ್ರಮಾಣ ಇತ್ತೆ ಸದಾ ಅಚಲ ಅಡೋಲ ಸರ್ವ ಖಜಾನೆದ ಸಂಪನ್ನಾಲೆ ಒಂತೆಲ ಸಹ ಏರುಪೇರು ಅಪ್ಪರು ಪಂಡ ಸರ್ವ ಖಜಾನೆದ ಅನುಭವ ಅಪ್ಪುಚಿ ಬಾಬನ ಮೂಲಕ ತೆಗೆದುಪುನ ಖಜಾನೆ ಸದಾ ಕಾಯಂ ಆದ ದಿವನ್ನ ಸಾಧನ ಆದೊಂದು ಸದಾ ಅಚಲ ಅಡೋಲಾದುಪ್ಪುಣವು ಅಚಲ ಅಡೋಲಾಪುನ ಇದ್ದವರ ಸದಾ ಕುಶಿತ ಅನುಭವ ಒಂದುಪ್ಪುಂಡು ಎಂಚ ವಿನಾಶಿ ಧನ ಪುದರು ಮಾನ್ಯತೆ ಆಡಂಬರ ಪದವಿ ಇಂಚಿನ ತಿಕ್ಕೊಂಡು ಪಂಡ ಖುಷಿ ಅಪಡತೆ ಇನ್ನಂತೂ ಅವಿನಾಶಿ ಖುಷಿ ಅದುಂಡು ಅಂಡ ಈ ಖುಷಿ ಅಕ್ಲಿ ಕುಪ್ಪುಂಡು ಈರು ಅಚಲ ಅಡೋಲ ಏಕರಸ ಸ್ಥಿತಿ ಟುಪ್ಪಿರಕ್ಲು ಓಂ ಶಾಂತಿ.